ಗೈಸ್ ಗುಡ್ ಮಾರ್ನಿಂಗ್. ಶುಕ್ರವಾರ ಏನಿ ಬಿದಾಡಿ ಅಂಗಡಿಗೆ ಮಲೆ ಬ್ಯಾಗ್ ಪ್ರೊಫೆಸರ್ ಬಾಬಲ್ಲಿರಿ ಬಾಬಾ ಗುಡುಕ್ತೇರಿಗೆ ಬಾಬಾ ಗುಡಿಗ ಪೋರೆಂಡು ಪೂಜೆ ಪೋರೆಂಡು ಐದು ತುಂಬಿ ಏನೊಂಚು ಕುಳಿತ ಸಾರು ಮತ್ತು ಚೂರು ಒಣಸ್ ಮಾಡ್ತೆ ಸಖತ್ತತೆ ಕುಳಿತ ಸಾರು ಯಾನು ಎಂಚ ಮಲ್ತೆ ಬಂದು ಮಿಗಲಿಗೆ ತೋಜವೆ ನಾನು ವಿಡಿಯೋ ಮಲ್ತೆ ಅಂಚನೆ ನಿಗುಲ್ಲ ಮಲ್ತ್ಲೆ. ಓಕೆ ಗಾಯ್ಸ್ ಬಾಯ್ ಬಾಯ್. ಶಾಪ್ ಹೋದು ಕೂರಗಲೆ ಸಾರು ಪೂರ ಪಸಂದೆ. ಓಕೆ ಗಾಯ್ಸ್ ಮಾತಾಡ್ಬಾಯ್ತು ನಮ್ಮ ಎಗಪ್ಪುಂಟು ಬಾಬಾ ದಾದನ ಬೆಚ್ಚೋಡುಲ್ಲೇರು ದಾದಕ್ಕೇನ್ಗ ಬಾಬಡ ಬೇಗಪ್ಪ ನೀನು ಭಯಂಕರ ದುಂಬುತ್ತಲಿ ಅರ್ಜೆಂಟ್ ಬಿದ್ದಾಡ್ನಾಗ ಕಜಾವ್ದಾಗ ಬರ್ತೀರಿ ಮಾರು. ಓಯ್ ಬಾಬಾ ಲೇಟ್ ತಗೊಂಡು ಇಡೀ ದಿನ ಯಕ್ಷಗಾನ ಸೇರಲೆ ನಾನು ದಕ್ಷಿಣ ಬರ್ತೀರಿ ಅಂದು ಮಾರು ಇಡೀ ದಿನ ಯಕ್ಷಗಾನ ತೂಪಿನಿ ಮಾರು ಮೂಲ ಭೂಕಂಪಣ್ಣಲ್ಲಿ ಗೊತ್ತಿತ್ತು ಅಂಜು ಕಿರಿ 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 ಯಾನ್ ಕೂಡ ಸೌಂಡ್ ಬರ್ಪಿನವ ವಿಡಿಯೋ ಹಾರಿತ್ತೇರಡ ವಿಡಿಯೋ ಮಲ್ಪಿನಾಗ ಜೋರು ಮೈಕದಲಕ್ಕ ಮೊಬೈಲ್ ಫುಲ್ಲು ಮಾರು ಅವಸ್ಥೆ ಅನ್ನೊಂದು ಅವಸ್ಥೆ ನಾನು ಅರ್ಜೆಂಟ್ ಹಿಡ್ತಿದ್ದಾಳು ಮುಂಚಿಡ ಮೇರಿನ ತುಳಿಸಿ ಗಾಡಿ ಬಸ್ ಒಂದು ಅದ ಪಂತ ಪೊಯ್ ಆರು ಯಕ್ಷಗಾನದ ಲೋಕ ಕೊಡುಲಿ ನಾನು ಬಸ್ ಒಂದು ಯಾನು ಯೂಟ್ಯೂಬ್ ಮಲ್ತಿಲಕ್ಕನೆ ಅದೇ ನಮಸ್ತೆ ಏನು ಗೊತ್ತು ಎನ್ನಾಡು ಪಾತ್ರ ಎಲ್ಲ ಬರ್ಸೋತಿಜ್ ಮಾರ್ರಿ ಅಂಜೋಗು ವೆರಿ ಬ್ಯಾಡ್ ಬಾಯ್ ನಾವು ದಾದೆ ಗೊತ್ತುಂಡು ಇನ್ನು ವಿಷಯ ಆರೇನಡ ಗರ್ವಡುಲ್ಲೇರು ನಮ್ಮ ಯಾರನ್ನ ಫಸ್ಟ್ ಹಿಡಿತೀನ ದೊಡ್ಡ ಕಣ್ಣೊಂದೇ ಯಾರಾದರೂ ಇದ್ದರೆ ನಾವು ಸ್ಟೇಷನಿಗೆ ಈಗ ಕೇಸ್ ಮಾಡಲಿಕ್ಕೆ ಹೋಗ್ತೇನೆ ನಾನು. ಅರ್ನ ಪಾಪ ಪರ್ಸ ದೊಡ್ಡಿಜ್ಜಿಗೆ ಮಾರ್ರೆ ಅವಳು ಎತ್ತು ನೂದು ಅದು ಕೆಲ್ಪಂದಲ್ಲಿ ನೂದು ರೂಪಾಯಿದ ನೋಟ್ ಇಜ್ಜಿಗೆ ಮಾರ್ರೆ ಏರಾಂಡಲ್ ಕಣ್ಣೊಂದೆರಡು ಸತ್ಯ ಪನ್ಲೆವ ಐನೂದು ಎತ್ತ ಎಂಚಲ ಹೋಗು ಐನೂದು ತಂಡಲ ಮಲ್ಲಿಜ್ಗೆ ಗೆತ್ತಿನ ಒಂದು ನೂದು ರೂಪಾಯಿ ದಾರಿ ಚಿಲ್ಲರಿ ಹೊಡಿತಿನ್ಗೆ ಅಂಚೆ ಇನಿ ಭಾರಿ ಗಲಾಟೆ ಮಾರ ಇಲ್ಲ ಶುಕ್ರವಾರ ಭಯಂಕರ ಗಲಾಟೆ ಅಂಡು ನೂದು ರೂಪಾಯಿ ಕನ್ನೊಂದಿನಾಗಲಿ ಏರಂದು ಆ ಪನ್ಪಿನಿ ಆನಿಜ್ಜವು ಏಪನೇ ಖಾಲಿ ಆತು ಆರು ಪನ್ಪಿನ ಪರ್ಸ್ ಹಿಡಿತ ಅಂಚ ಇಂಕಲೆಗೆ ಅಷ್ಟು ಜಟಾಪಟಿ ಆಡಿನಿ ಭಯಂಕರ ಯಾನು ಈ ದಾಲ ಬೇಜಾರು ಪಡ್ಚು ಬಾಬಾ ಯಾನು ಯೂಟ್ಯೂಬ್ದ ನೆಕ್ಸ್ಟ್ ದೊಡ್ಡ ಇರೇಗೆ ನೆಕ್ಸ್ಟ್ ದೊಡ್ಡ ಇರೇಗೆ ದಾಲ ಟೆನ್ಷನ್ ಮಾಡ್ಪಡ್ಚು ಅಂಚ ಹೋಗ್ಯಂಡು ಬಾಬಾ ಪಾಪ ಆಂಡಲ್ಲಿ ನೆರ್ತೀನಿ ಹಂಗೆ ಇದೀನತ್ತಿತ್ತೆ ಅವು ಏರಂತೂ ಓಡು ದೊಡ್ಡಗೆ ಇದೀನಾಗ್ಲಿ ಏರಂತೂ ಓಡು ಅಯ್ಯೋ ಅಮ್ಮೇರು ಪಾಪ ಅಮ್ಮೇರು ಅಷ್ಟಕ್ಕೆ ಪಡ್ಚೀರು ಗಾಡಿ ಗೊತ್ತಾಡ ನಮ್ಬೇರು ಸುದ್ದಿಗೆ ಎತ್ತಾಡ ನಾಳೆಗೆ ಬರ್ತಾರೆ ಅನ್ಪೇರು ನಾವು ನಾಳೆ ಬರ್ತದ ವರಪ್ಪಿ ಜಂಕ್ಲಿ ಅನ್ಪೆ ಎನ್ನ ಬಾವ ಎನ್ನ ಪಪ್ಪನ ಸುದ್ವಿನಿಗೆ ಎತ್ತಾಡ ಒಂದು ಮರೆ ಬೆರನು ಒಂಜಿ ದೊಡ್ಡದಾಗ ಅಲಟೆಡ್ ಆಯ್ಜಿ ಹೆಂಗ್ ಯೂಟ್ಯೂಬ್ದ ದೊಡ್ಡ ಬರ್ಕೊಂಡು ತುಲೆ ಬಕೀರ್ನ ದೊಡ್ಡ ಹೆಂಗ್ ಬೋಡ್ರಿನೇ ಬೊಚ್ಚಿ ಹೂ ಅಣ್ಣರೆ ಒಡಿಗೆ ತಿರುಗುವ ಅಲ್ಲಿ ಅಂಚೆ ಇನಿ ಏನನ್ ಬಿಡ್ದು ಬಾಬಾ ಪೂಜೆಗೆ ಬಂದುಲ್ಲೇ ಇರ್ತುಳಿ ಹೊಡೆಗ್ಲಲ್ಲೇ ಒಂದು ಚೀರು ಇಲ್ಲಾಡ್ಗುದು ಒಂದು ಆರೇ ತಿರ್ಗುನು ನಾನು ತಿರ್ಗೌಚು ಹೆಂಗೆ ಸಕಲೇಶ್ಪುರಕ್ಕೆ ಬರ್ರೆ ಅಂತೀನತಿ ಬಾಬಾ ಅವು ಏನು ಗೊತ್ತಾಡೀರಿ ಈಗ ಸಕಲೇಶ್ಪುರಕ್ಕೆ ಬರ್ರೆ ಅಂತೀನಿ. ರಮ್ಯಾ ಕೊಟ್ಟಿಯನ್ ಥ್ಯಾಂಕ್ಸ್ ಅವೇ ಹಿರೇಗ ರಮ್ಯಾ ಕೊಟ್ಟಿಯನ್ಗೆ ಮಸ್ತ್ ಥ್ಯಾಂಕ್ಸ್ ಆಂಡಲೇನ ಬಾಬಲ್ಲೇ ಸುಮಾರು ಪೂಜೆರು ಸಕಲೇಶ್ಪುರಕ್ಕೆ ಬರ್ರೆ ಅಂತೀರಿ ಕುಯ್ ಎನ್ನ ಒಂದು ಬರ್ತದೆ ಅಂಜಪ್ಪುನು ಅತ್ತಿ ಇತ್ತೆ ನಮ್ಮ ಇತ್ತೆ ದಾದಿ. ಓಕೆ ಬಾಯ್ ಬಾಬಾ ಲವ್ ಯು. ಇನ್ನು ದುಡ್ಡು ಏನತ್ತ ಸಾಲ ಕೊಡ್ತಾ ಓಕೆ ಬೇಜಾರಲ್ಲಿ ಪಡ್ಚಿ ಅವೇ ಯಾನೇ ಪನು ಲವ್ ಯುಂಗೆ ನಾ ಯಾಪಲ್ಲ ಪನ್ಪಿನಿಚ್ಚಿ
ಎನ್ನಗಣೆ ಸಿ ದಾದಿ ಇದು ಪ್ರಾಬ್ಲಮ್ ನದು ಯಾನ್ ಪೋಡ್ಗೆ ಹೊರ ಜಪ್ ಪೋಡ್ಗೆ मेरे तो चर्बी तुली ಹೊರ ಜಪ್ಪು ಮಾರಿದ್ದು ಹೊರ ಹೋಗಿ ಚರ್ಬಿ ತುಲಿ ಓಕೆ ನಿಜ್ಜಿ ಎನ್ನ ಬಾಬಾకు ಬಾಯ್ ಬಾಯ್ ಈ ತಡದಾಲ ಪುಜಿರೆ ಖಾಲಿ ಕುಲೊಂದು ಇಲ್ಲಡು ನಾನು ಈತ ಪೂರ ಕೆಲಸ ಅಂತ ಬರ್ತೀನಿ ಇರ್ನಲಕ ಕುಲೊಂದು ಬರ್ತೀನಿ ಅಂತ ಓಕೆ ಬಾಯ್ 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 ಬಾಬಾ ಲವ್ ಯು ವಾವ್ ಗಾಯ್ಸ್ ತುಲೆ ನೀನು ಕಾಣೆ ಕುಡುತ್ತ ಸಾರು ಮಲ್ದೆ ಯಮ್ಮಿ ಯಮ್ಮಿ ತುಲೆ ನುಪ್ಪು ಚೂರು ಪಾಡೋದು ಮಸ್ತ್ ಸಾರು ಪಾಡೋದು ಒಣಸ್ ಮಲ್ಪೊಡು ಸೊಕ್ಕತ್ತು ಒಂದು ಬರ್ಸ ಮರಿಯಲ ಪಂತಿನ ಈ ಸರ್ತಿ ಬರ್ಸ ಇಜ್ಜಿ ಆಂಡಲ ಒಂದು ಮರಿಯಲಗೆ ಜಾಸ್ತಿ ಮಾಡ್ತಿರಲ್ಲ ಯಾನೋ ಒಂಜಿ ಎನ್ನ ಸ್ಟೈಲ್ ಕುಡುತ್ತ ಸಾರು ಮಲ್ದೆ ತೂಲೆ ನಿಗಲೆಲ್ಲ ಇಷ್ಟ ಒಂದೇನು ಮಸ್ತ್ ಲಾಯ್ಕಪ್ ಗಂಟೆ 11 ಗಂಟೆ ಅವನು ಬರ್ತಾನೆ ನೀನು ಲೇಟ್ ಅಂಚಾದ ನಾನು ಸಾರು ಮಲ್ತಿದ್ದು ಚೂರು ಮನಸ್ಸು ಮಲ್ತೊಂದಿಲ್ಲ ಕಾಣೆ ದಾಲ ತಿಂತಜ್ಜಿ ವಾವ್ ಅವು ಸಾರು ಮಲ್ತಿ ಬೊಕ್ಕ ಚೂರು ನೋಡಿ ಬೆಚ್ಚ ಸಾರು ಆಯ್ತ ಟೇಸ್ಟೇ ಬೇತೆ ಇಂಕ ಕುಡ್ತು ಸಾರು ಬಣ್ಣ ಮಸ್ತ್ ಇಷ್ಟ ಐನಿ ಬೊಕ್ಕ ಶುಕ್ರವಾರ ಅಲ್ಲ ಅಂಚ ವನಸ್ ಮಲ್ತೊಂದುಲ್ಲೆ ಅಂಚಿಡ್ ಬಾಬನ ಜೋರು ಯಕ್ಷಗಾನ ತಾಳ ಮದ್ದಲೆ ಅವನ್ನುಂಡು ಅಂಚದು ವಾಯ್ಸ್ಗೆ ಏನೊಂದು ಜನ ವಾಯ್ಸ್ ಕೊರೊಂದುಲ್ಲೆ ವಾವ್ ಸಖತ್ತಾಪನ್ ಗೈಸ್ ಸುಲ್ಲೆ ನಿಕುಲ್ಲ ಇಂಚನೆ ಹೊರ ಕುಡುತ್ತ ಸಾರು ಮಲ್ಪಲೆ ಮಸ್ತ್ ಲಾಯ್ಕಾಪ್ನು ಪೊತ್ತುದು ಪೂರ ಯಾನಿತ್ತ ಎಂಚ ಮಲ್ತೆ ಸಿಂಪಲ್ ಅದೊಂಚು ತೋಜವೆ ನಿಕುಲ್ಲ ಅಂಚನೆ ಹೊರ ಟ್ರೈ ಮಲ್ಪಲೆ ದುಂಬು ಪೂರ ಒಂದು ಎರುಕು ಇಂಚ ಬೇಯ್ಪದು ಪೂರ ಐತ ಸಾರು ನೀರಿಗೆ ಸಾರು ಪೂರ ಮಲ್ತೊಂತೀರ ಅವಲ ಮಸ್ತ್ ಪರಿಮಳ ಅಂಚಿನ ಪರಿಮಳ ಇತ್ತೆ ಬರ್ಪುಜಿ ಆಂಡಲ್ಲ ಒಂತೆ ಕೈತಲ್ ಆಪುಡು ಇಂಚ ಈ ಸಾರು ಮಲ್ತಂಡ ಇಂಚ ಮಲ್ತಂಡ ಓಕೆ ಗಾಯ್ಸ್ ತುಲೆ ನಿಕುಲ್ಲ ಇಂಚನೆ ಟ್ರೈ ಮಲ್ಪಲೆ ಓಕೆ ಇತ್ತೆ ತುಲೆ ಏನೊಂದು ಕುಡುನು ಲಾಯ್ಕ್ ಮಲ್ತು ತೆಕ್ಕದು ಇಂಚ ಅರ್ಥದೀತೆ ದಾಯ್ಕ್ ಪಂಡ ಒಂದು ಡೈರೆಕ್ಟ್ ಪೊತ್ತುಂಡ ಒಂಚ ಫ್ರೈ ಮಲ್ತುಂಡ ಫ್ರೈ ಪನ್ನಾಗ ಎಣ್ಣೆ ಡತ್ತೆ ಇಂಚ ಪೊತ್ಪುನು ಅಂಚ ಮಲ್ತುಂಡ ನಮಗೆ ಡೈರೆಕ್ಟ್ ಬೊಕ್ಕ ನೀರು ಪಾಡೋಡಪ್ಪು ಕೂಡ ದೆಕ್ಕರೆ ಉಂದಾಪುಂಡ ಐಟ್ ಏನು ದೆಕ್ಕದೆ ಬೊಕ್ಕ ಏನು ಪೊತ್ಪೆ ಬಂದು ಇಂಚ ಅರ್ಥದೀತೆ ತುಲೆ ಒಂತೆ ಕುಡುನು ಇತ್ತೆ ಒಂಜಿ ಲಾಯ್ಕದ ಸಾರು ಮಲ್ಪುಗ ನಮ್ಮ ಇಂಚ ತುಕ ಇತ್ತೆ ತುಲೆ ಏನೊಂಜಿ ಬಣಲೆದಿದ್ದೆ ಐಕ್ ಒಂತೆ ಮುಂಚೆ ಪಾಡೊಂದುಲ್ಲೆ ಎಣ್ಣೆ ಪುರದ ಹಾಲು ಬುಡ್ಸ್ತು ಮುಂಚೆನೆ ಫ್ರೈ ಮಲ್ಪುಗ ಒಂತೆ ಕೊತ್ತಂಬರಿ ಜೀರಿಗೆ ಒಂತೆ ಎಡ್ಡೆ ಮುಂಚಿ ಬೊಕ್ಕ ಬೇಸ್ ಸೊಪ್ಪು ನೆಕ್ಕೆ ಪಾಡು ಒಂತೆ ಫ್ರೈ ಮಲ್ಪುಗ ಇದೊಂಚೂರು ಲಾಯ್ಕದ ಕಾಯಡೆ ಯಾನೊಂಜಿ ಕಿನ್ನೆ ಒಂಜಿ ಅರ್ಧ ಕಡಿ ತಾರಾಯಿಗೆ ತೊಂದೆ ಬೊಕ್ಕ ಒಂಜಿ ನೀರುಳ್ಳಿಗೆ ತೊಂದೆ ಬೊಕ್ಕ ಒಂತೆ ಪುಳಿಲೆಗೆ ತೊಂದೆ ಒಂದು ಗ್ರೈಂಡ್ ಮಲ್ಪರೆ ದಾದ ಪಂಡ ತಾರಾಯಿ ಪಾಡುಜೆರ್ ಕೆಲವೆರು ನನಗೆ ಕೆಲವೆರು ಪನ್ಪಿರ್ಬೇಕ ತಾರಾಯಿ ಪಾಡ್ರೆ ಇಜ್ಜಿ ಇಂದು ಯಾನ್ ಪಾಡೊಂದುಲ್ಲೆ ದಾಯ ಪಂಡ ನಮ್ಮ ಒಂತೆ ಕುಡುತ್ತ ಸಾರು ಮಲ್ಪುನ ಅದಕ್ಕೋಸ್ಕರ ತಾರಾಯಿ ಬೋಡಾಪುನ ಅಂತೆ ದಪ್ಪ ಅವರೆಗೆ ಕೆಲವರು ಮಸ್ತ್ ದುಂಬು ಪೂರ ಏರು ಪೂರ ಇತ್ತಿನಕುಲು ಮಸ್ತ್ ಕುಡು ಬೇಪನಗ ಐಕ್ ದಾಲ ಬೋಡಿಂದಿತ್ತು ಜವ್ ಮಸ್ತ್ ಕುಡುತ್ತ ನೀರು ಮಸ್ತ್ ದಪ್ಪ ಅದು ಬರೋಂದಿತ್ತುಂಡು ಎಂಕಲೆಲ್ಲ ಬರಿಟ್ ಪೂರ ಕೊರೊಂದಿತ್ತೀರ ಅವು ಮಸ್ತ್ ಟೇಸ್ಟ್ ಐಕ್ ನೀರ್ನಾಗ ಒಂದು ಒಗ್ಗರಣೆ ಪಾಡ್ದು ಮುಂಚಿ ಇಂಚ ಸಾಮಾನು ಪಾಡ್ದು ಅವು ಒಂಜಿ ನೀರು ಸಾರು ಮಲ್ತೊಂದಿತ್ತೀರು ಇತ್ತೆದಾದ ಪಂಡ ಯಾನು ಒಂತೆ ನಮ್ಮ ಇತ್ತೆ ಅವು ಸಾರು ತಿಕ್ಕರೆಲ್ಲ ತಿಕ್ಕುಚ್ಚಿ ಪಕ್ಕ ನಮ್ಮ ಒಂಚೂರು ಸಾರು ಮಲ್ಪುನೆ ಹೆಸರು ಯಾನ್ ತಾರಾಯಿ ಪಾಡೊಂದುಲ್ಲೆ ಒಂಚು ವೇಳೆ ನೀ ಕಲೆಗ್ ತಾರಾಯಿ ಪಾಡ್ರೆ ಇಜ್ಜಿಂದಂಡ ಡೈರೆಕ್ಟ್ ಬೇಯ್ಪದು ಐಕ್ ಮಸಾಲ ಪಾಡ್ದು ಒಗ್ಗರಣೆ ಪಾಡ್ದೆಲ್ಲ ಮಲ್ಪೊಲಿ ಇಂದಿತ್ತೆ ತುಲೆ ಲಾಯ್ಕ್ ಅದು ಕಾಯಂಡು ಎಣ್ಣೆ ಪಾಡ್ದು ಜನ ಇಂಚನೆ ಲಾಯ್ಕ್ ಅದು ಫ್ರೈ ಮಲ್ತೆ ಇತ್ತೆ ನಮ್ಮ ಫ್ರೈ ಮಲ್ತದಿತ್ತಿನ ಸಾಮಾನು ಪಕ್ಕ ಮುಂಚಿ ತಾರಾಯಿ ನೀರುಳ್ಳಿ ಪುಳಿ ಉದೇನು ಗ್ರೈಂಡ್ ಮಲ್ಪೋಡು ಚೂರು ನೀರು ಪಾಡ್ದು ಇತ್ತೆ ತುಲೆ ಬಣ್ಣಲೆಲ್ಲ ಹಾಕಿ ಬೆಚ್ಚಾತಲು ಇತ್ತೆ ನಾವು ಕುಡುನ್ ಲೈಕ್ ಪಾಡೊಂದುಲ್ಲೆ ಒಂಜು ವೇಳೆ ಕುಡು ದಾದ ಪಂಡ ಒಂದು ಪೊತ್ತುದ್ಲ ಕೆಲವೆರು ದೆಕ್ಕದು ಗೆತ್ತೊನ್ವೆರು ಯಾನು ಫಸ್ಟಿಗೆ ಇಂಚ ದೆಕ್ಕದೆ ಗೆತ್ತೊಂಡೆ ಇಂಚ ಲಾಯ್ಕ್ ಅದು ಕೆಂಪಾದು ಒಂಜೊಂಜಿ ಪಟ್ಟ ಅಂದು ಪುಡಾನ ಮುಟ್ಟ ನಮ್ಮ ಫ್ರೈ ಮನ್ಪೊಡು
ಒಂದೈತೆ ಫ್ಲೇವರ್ ಅಂತೂ ಮಸ್ತ್ ಲಾಯ್ಕ್ ಬಾಬಕ್ಕೆ ಚಟ್ನಿ ಇಷ್ಟ ಎಂಕ್ ಸಾರು ಇಷ್ಟ ಕುಡಿತ ಸಾರು ತುಲೆ ತುಲೆ ಇತ್ತೆ ಕಾಯಿ ಒಂದು ಎಂದು ಪಟ್ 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 ಅಂದು ಕೆಂಪಾಂಡು ತುಲೆ ಪಟ್ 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 ಪಟ್ಟ ಅನ್ನಂಗ ವಾವ್ ನಿಕ್ಕೆ ಅಂತೆ ನೆಕ್ಕಿತ್ತೆ ಅಂತಲೇ ನೀರು ಪಾಡ್ದು ಇತ್ತೆ ಒಂದು ಸರಿ ಬೇಯಡು ಐಟ್ ಬೊಕ್ಕ ನಮ್ಮ ಸಾರು ಮಲ್ಪುಗ ಇಂಚಂದು ಪನ್ಪೇನ ಬೇಯೊಂದುಂದುಲೆ ಸರಿ ಬೇಯಡೊಂದು ತುಲೆಗೈಸ್ ಒಂದು ಲಾಯ್ಕ್ ಅದು ಬೇಯ್ತುಂಡು ಇತ್ತೆ ಯಾವು ಲಾಯ್ಕ್ ಬೇಯ್ತುಂಡು ಬೇಯ್ತುಂಡು ಒಂದಂತೆ ಚಪ್ಪೆ ಅವರು ಬೊಕ್ಕ ನೆತ್ತ ನೀರು ಬೊಕ್ಕ ಒಂತೆ ಕುಡುನು ನಮಗೆ ಗ್ರೈಂಡ್ ಮಲ್ಪನಾಗ ಹಂಗೆ ತೊಂದರೆ ಉಂಡು ಅದಕ್ಕೋಸ್ಕರ ಚಪ್ಪೆ ಅವರು ಇತ್ತೆ ತುಲೆ ಉಂದು ಆಜಿದ ಇಂಚಾತನು ನೆತ್ತ ಫುಲ್ಲು ನೀರ್ಲ ಬೊಕ್ಕ ಒಂಜಿ ಅರ್ಧ ಮೇಲ್ದ ಒಂತೆ ಕುಡುನ್ಯಾನು ನಮ್ಮ ಗ್ರೈಂಡ್ ಮಲ್ಪರೆಗೆ ಪಾಡುವೆ ನಮ್ಮ ಮಸಾಲದೊಟ್ಟಿಗೂ ಅವು ಮಸ್ತ್ ಲಾಯ್ಕ್ ಹಾಕೊಂಡು ಅಡೀತ ಪುರ್ಚಿ ಅಡೀತ ಪೊಯ್ಯ ಪುರ ಇತ್ತಂಡ ಉಂತುಂಡು నేను లాయక్ ಮಲ್ತಿತ್ತೆ ಒಂತೆ ಮೇಲ್ದಾಗೆ ತೊನ್ವೆನು ಇತ್ತೆ ತುಲೆಯನ್ನು ನೀರ್ಲ ಬೊಕ ಒಂತೆ ಕುಡುನ್ಲ ಮೇಲ್ದ ಗೆತ್ತೊಂಡೆ ಒಂದು ಅರ್ಧ ಒಂದು ಬುಡ್ಚಿ ತುಲೆಯನ್ನು ಒಂಜಿ ಕಪ್ಪುದತ್ತು ಮಲ್ಲ ಕಪ್ಪುದತ್ತು ಒಂತೆ ಕುಡುಲ ನೀರ್ಲ ಗೆತ್ತೊಂಡೆ ತುಲೆ ಒಂದು ಗ್ರೈಂಡ್ ಮಲ್ತಿದ್ದೀತಿನ ಮಸಾಲಗೆ ಏನೊಂತೆ ನೀರ್ಲ ಬೊಕ್ಕ ಕುಡುತ ನೀರ್ಲ ಬೊಕ್ಕ ಕುಡುನ್ಲ ಪಾಡ್ದು ಗ್ರೈಂಡ್ ಮಲ್ಪುವೆ ಮೂಜಿ ಸರಿ ಕರೆಂಟ್ ಪೋಂಡು ಒಂದು ಸಾರು ಮಲ್ಪರ ಕತ್ತಿನ ಹಿಡ್ದಿಂಚಿ ತುಲೆ ಒಂತೆ ಕುಡುಲ ಬೊಕ್ಕ ಒಂತೆ ನೀರ್ಲ ಪಾಡ್ದು ನೈಸ್ ಒಡೊಂದುಜ್ಜಿ ಚೂರು ಚೂರು ಇಂಚ ಒಂತೆ ಚರಿ ಚರಿ ಇತ್ತನೆಲ್ಲ ಮಲ್ಲೇಜಿ ಉದೇನಿತ್ತ ಲಾಯ್ಕ್ ಮಲ್ತು ಕೂಡ ಏನು ಗ್ರೈಂಡ್ ಮಲ್ಪುವೆ ತುಲೆ ತುಲೆ ಕುಡು ಬೊಕ್ಕ ನೀರು ಬೊಕ್ಕ ಒಂತೆ ನೀರ್ಲ ಐಕ್ಕೆ ಪಾಡುವೆ ಬೊಕ್ಕ ನಮ್ಮ ಒಂದು ಒಗ್ಗರಣೆಗೆ ಪಾಡ್ಗ ಕುಡ್ತ ನೀರು ಎಡ್ಡೆ ಫ್ಲೇವರ್ ಲಾಯ್ಕ್ ಬರೋದುಂಡು ಅವಳ ಒಂದು ಪೊತ್ತಿನ ಕುಡು ಅದು ಅಂಚಾದು ಫ್ಲೇವರ್ ಲಾಯ್ಕ್ ಬರ್ಪುಂಡು ಮತ್ತು ನಮ್ಮ ಒಂಜಿ ತಪಲೆದಿದ್ದೇನ ತಾರೆದ ಎಣ್ಣೆ ಪಾಡಿ ವಿಡಿಯೋ ಸ್ಕಿಪ್ ಪಾಂಡು ಪಾಡ್ನಾಗ ಅಲ್ಲಿ ತಾರೆದ ಎಣ್ಣೆ ಪಾಡಿಯೆ ತಾರೆದ ಎಣ್ಣೆ ಹೆಲ್ತ್ಗೆ ಮಸ್ತ್ ಎಡ್ಡೆ ಫ್ಲೇವರ್ಲ ಎಡ್ಡೆ ಅಂಚ ಇತ್ತೆ ಒಂಜೊಂಜಿ ಇಕ್ಕೆ ಪೂರ ಸಾಸಿಮಿ ಪೂರ ಪಾಡ್ಗ ಬೆಳ್ಳುಳ್ಳಿ ಪೂರ ಇತ್ತೆ ತುಲೆಯನ್ನು ಒಗ್ಗರಣೆಗೆ ಬೆಳ್ಳುಳ್ಳಿ ಮುಂಚಿ ಪೂರ ದೀತೆ ಪೂರ ವರಾನೆ ಪಾಡಿ ಟೈಮ್ ಉಂಟು ಲೇಟ್ ಅಂದರೆ ಒಂದು ಗಡಿ ಕರೆಂಟ್ ಹೋಗ್ತೀನಿ ಒಂದು ಅರ್ಧ ಗಂಟೆ ಆಪಿನ ಬೇಲೆ ಒಂಜಿ ಗಂಟೆ ಆಗ್ಬೋದು ಕರೆಂಟ್ ಹೋಗಿ ಇರುತ್ತೆ ಒಂದ್ಸಲ ಆಯ್ತು ಉಂಟ ನಾವು ಬೇಯಡು ಅಂತ ಐದು ಬೊಕ್ಕ ನಮ್ಮ ಮಸಾಲ ಪಾಡ್ದ ಮಸಾಲ ತುಲೆಲ್ಲ ಫ್ರೈ ಮಾಡಿ ಇಷ್ಟೆಯನ್ನು ಮಸಾಲ ಪಾಡಲಿಲ್ಲ ನೀರು ಅವಡೊಂದು ದಪ್ಪ ಅರಿವಲ್ಲಿ ನೀರು ಮಲ್ಕೋಬೇಕು ನಮ್ಮ ತುಲೆ ಗೈಸ್ ಈತ ನೀರು ಅವಡು ಉಪ್ಪು ಪೂರ ಪಾಡಿಯನ್ನು ಅಲ್ಲಿ ದಪ್ಪ ಅರಿವಲ್ಲಿ ಉಂಡು
ತೆಲು ಅವಡು ವಾವ್ ಸಾರು ತೂನಗನೆ ಆಸೆ ಆಯ್ತು ಒಣಸ್ ಮಾಡ್ತಾರೆ ಲಾಯ್ಕ್ ಆದಿತ್ತೆ ಕೊದ್ಯಾಳು ಕುಡ್ತ ಸಾರು ತುಲೆ ಘಮ ಘಮ ಅಂತ ಕೊದ್ಯೋನುಂಡು ಮಸ್ತ್ ಲಾಯ್ಕ್ ಹಾಕೊಂಡು ನಮ್ಮ ಕುಡಿತ ಸಾರು ರೆಡಿ ಆಂಡ್ ಲಾಸ್ಟ್ ಗುಂಜಿ ಕೊತ್ತಂಬರಿ ಸೊಪ್ಪು ಪಾಡ್ದು ನಮ್ಮ ಕುಡಿತ ಸಾರು ಫಿನಿಶ್ ಮಲ್ಪುಗ ನಿಕಲಿಗೆ ಇಷ್ಟ ಒಂದಿನ್ವೆ ಇಷ್ಟ ಅಂಡ ಪ್ಲೀಸ್ ಒಂಜಿ ಲೈಕ್ ಕೊಡ್ದು ಶೇರ್ ಮಲ್ಪಲೆ ಓಕೆ ಗಾಯ್ಸ್ ನಿಗಲ ಟ್ರೈ ಮಲ್ಪೋರದೆ ಖಂಡಿತ ಮಲ್ಪಲೆ ಓಕೆ ಬಾಯ್ ಟೇಕ್ ಕೇರ್.